ಹಾಯ್ ಮಾತೆರೆ ಗ್ಲಾಸ್ ಮೇಲು ಇತ್ತೆ ನಮ್ಮ ಒಂಜಿ ಸೋಯಾಬೀನ ಕಜಿಪ್ ಮಲ್ಪುಗ ಕಡೆ ಪಾಡಂದೆ ಎಂಚ ಮಲ್ಪುಲಿ ಸುಲಭವಾಗಿ ಇದೆ. ನಾನು ಟೊಮೆಟೊ ಕಟ್ ಮಾಡ್ತೇನೆ, 4 ಟೊಮೆಟೊ ಕಟ್ ಮಾಡ್ತದೆ. ಅಂಚನೆ ಟೊಮೆಟೊ ನಮ್ಮ ಒಗ್ಗರಣೆ ಬೆಳ್ಳುಳ್ಳಿದ ಒಗ್ಗರಣೆ ದೀದು ಐಕ್ ಪಾಡೊಂದುಲ್ಲ. ಉಂದೇನು ನಮ್ಮ ಕಡೆದು ಪಾಡುಜ ತಾರಾಯಿಪುರ ಪಾಡುಜ ಐಕ್ ಕ್ಯಾಪ್ಸಿ ರಡ್ಡು ಕ್ಯಾಪ್ಸಿ ಮುರಿದು ಪಾಡ್ದೆ. ಅಂಚನೆ ನೀರುಳ್ಳಿ ಒಂದು 2 3 ನೀರುಳ್ಳಿ ಮುರಿದು ಪಾಡ್ದೆ. ಸುಲಿಂಚ ಮಲ್ಲ ಮಲ್ಲನೆ ಕಟ್ ಮಾಡ್ತದೆ, ಎಲ್ಲೆಲ್ಲೇ ಕಟ್ ಮಾಡ್ತಿದ್ವಿ. ಐತೊಟ್ಟಿಗೆ ಕಾಯಿ ಮುಂಚಿ ಒಂಜಿ 3 4 ಕಾಯಿ ಮುಂಚಿ ಕ್ರಾಸ್ ಅದು ಒಂಜಿ 3 4 ಕಾಯಿ ಮುಂಚಿ ಕಟ್ ಮಾಡ್ತಿಲ್ಲ, ಕ್ರಾಸ್ ಕ್ರಾಸ್ ಮಾಡ್ತದೆ. ಖಾರಕ್ಕೆ ಬೋಡತ್ತೆ ಅಂಚ ಖಾರಗ್ಲ ಬೊಕ್ಕ ಪರಿಮಳ ಮತ್ತು ಎಡ್ಡೆ ಹಾಕೊಂಡು ಉನ್ನೇನು ನಮ್ಮ ಒಗ್ಗರಣೆಗೆ ಪೂರ ಪಾಡೊಂಡ ನೆಕ್ಕನ ಉನ್ನೇನತ್ತೆ ನಮ್ಮ ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಲಾಯ್ಕ್ ಮಿಕ್ಸ್ ಮಾಡ್ತದೆ. ಉನ್ನೆಕ್ ಉಪ್ಪು ಪಾಡೊಂಗ ಒಂತೆ ಉಪ್ಪು ಐದು ರುಚಿಗೆ ತಕ್ಕ ಉಪ್ಪು ಪಾಡೊಂಡ. ಉಪ್ಪು ಪಾಡ್ದು ಉನ್ನೇನು ಲಾಯ್ಕ್ ಮಲ್ತು ಮೌಪೊಡು ಉಂಡು ಒಂತೆ ನೀರು ಆವಡು ನೆಟ್ಟು ಒಂತೆ ನೀರಾಯಿನಡು ಬೊಕ್ಕ ನೆಕ್ ದಾದ ಬೋಡು ಪಾಡೊಂಗ. ಇತ್ತೆ ನೆಕ್ ತುಲೆ ಉನ್ನೇನು ಸರಿ ಮಲ್ತು ಮೌಪೊಡು ಪನ್ನಗಂದೆ ನಮ್ಮ ಮಾತ ಒಟ್ಟಿಗೆ ಪಾಡೊಂದ ಒಂದು ಲಾಯ್ಕ್ ಮಲ್ತದು ನೀರು ಆವಡೊಂದು ತುಲೆ ಉನ್ನೇನು ಪಾತ್ರ ಎಲ್ಲಿ ಐಕೋಸ್ಕರ ಒಂಜಿ ಬೇತೆ ತೋಪುಗೆ ಅನು ಬದಲು ಮಲ್ತೊಂದುಲ್ಲೆ. ಉನ್ನೇನು ಬದಲು ಮಲ್ತು ಪಂಡ ಸರಿ ಆಯ್ತು ನಂಗೆ ಮಗ್ಪರ ಆಪುಜತೆ ಅಂಚಾದು ಪಾತ್ರೆ ಚೇಂಜ್ ಮಲ್ತೆ. ಇತ್ತೆ ಈ ತೋಪುಡು ನಮ್ಮ ಉನ್ನೇನು ಸರಿ ಮೌಪೊಡು ಲಾಯ್ಕಡು ಗಟ್ಟಿ ಪಾತದು ಸರಿ ಮೌತುಂಡ ಒಂದು ನೀರು ಹಾಪು ನೀರು ಆಯ್ನಡ್ದು ಬೊಕ್ಕ ನೆಕ್ ನಮ್ಮ ಮುಂಚಿದ ಪೊಡಿ ಪಾಡೋಡು. ಮುಂಚಿದ ಪೊಡಿ ಏತು ಬೋಡೊಂದು ತೂದು ಪಾಡೋಡು. ನೆಕ್ ಸಾಧಾರಣ ಒಂಜಿ ಯಾನ್ ಮಲ್ಪುನ ಒಂಜಿ ಅಳತೆಗೆ ನೆಕ್ 1.5 ಚಮಚದಾತು ಮುಂಚಿದ ಪೊಡಿ ಬೋಡಾಪು. 1.5 ಚಮಚದಾತು ಮುಂಚಿದ ಪೊಡಿನ ನೆಕ್ ಪಾಡಕ ಒಂತೆ ಕರಿಬೇವು ಪನ್ಯಾನ ಒಗ್ಗರಣೆಗೆ ಪಾಡ್ದಿಜಿ ಇತ್ತೆ ಒಂತೆ ಕರಿಬೇವು ಪಾಡೊಂದುಲ್ಲ ತುಲೆ ಎಡ್ಡೆ ಹಾಪುಂಡು. ಬೇವರೆ ಸೊಪ್ಪು ಪಾಡುವತೆ ಅವು ಅವು ಪರಿಮಳ ಎಲ್ಲ ಟೇಸ್ಟ್ ಪೂರ ಎಡ್ಡೆ ಹಾಪುಂಡು. ಒಂಜಿ 2 ಬೇವರೆ ಪಾಡೊಂಡೆ ಒಂಜಿ ಒಂಜಿ ಕಾಯಿ ಒಂಜಿ ಕಾಯಿನ ಪಾಡೊಂಡೆ. ಇತ್ತೆ ತುಲೆ 1.5 ಚಮಚದಾತು ಯಾನ್ ಚಮಚೊಡು ಇಲ್ಲಿ ಚಮಚೊಡು ಪಾಡ್ದಿಜಿ ನೆಟ್ಟು ಸಾಧಾರಣ 1.5 ಚಮಚದಾತ ಆತು ನಮ್ಮತ್ತೆ ಮುಂಚಿದ ಪೊಡಿನ ಪಾಡೊಂದುಲ್ಲ. ಮುಂದಿನ ಪಾಡ್ದು ಲಾಯ್ಕ್ ಮಲ್ತದು ಮೂವು ಪೊಡಿತ್ತೆ ಎಕ್ಕಡೆ ಉಪ್ಪು ಪಾಡೊಂಡ ಕಾಯಿ ಮುಂಚಿ ಪೂರ ಪಾಡ್ದ ನೀರುಳ್ಳಿ ಪಾಡ್ದ ಟೊಮೆಟೊ ಪಾಡ್ದ ಪೂರ ಪಾಡ್ದ ಐಕ್ ಇತ್ತೆ ನಮ್ಮ ಮುಂದೇನು ಲಾಯ್ಕ್ ಮಲ್ತದು ಮೂವು ಪೊಡು. ಖಾರ ಏತು ಬೋಡು ನೀಕ್ಲೆ ಪನ್ನಗ ತಾರಾಯಿ ಪೂರ ಪಾಡ್ಡ ಆತು ಟೇಸ್ಟ್ ಆಪುಜಿ ಅಂಚಾದು ಒಂದು ಒಂತೆ ಖಾರ ಖಾರ ಇತ್ತನ ಲಾಯ್ಕ್ ಹಾಕೊಂಡು ಐಕೋಸ್ಕರ ಯಾನ್ ಒಂಜಿ 1.5 ಚಮಚದಾತು ಮುಂಚಿದ ಪೊಡಿ ಪಾಡ್ದು ಸರಿ ಮೌತೊಂದುಲ್ಲೆ ತುಲೆ ಐಕ್ ಉಪ್ಪು ಎಕ್ಕಡೆ ಪಾಡ್ದು ನಮ್ಮ ಅಂಚ ಒಂದು ಲಾಯ್ಕ್ ಮಲ್ತು ಮೌತದು ನೀರು ಆವಡು. ನೆಕ್ಕಿತ್ತು ನಮ್ಮ ಸೋಯಾಬೀನ ದೆ ನಮ್ಮ ನೀರುಡು ಬದ್ಲಾರೆ ಪಾಡೋಡು. ನಮ್ಮ ಒಂದು ಮಾತ ಕಟ್ ಮಲ್ತದ ಒಗ್ಗರಣೆಗೆ ದೇನಾಗ ನೀರುಡು ಬದ್ಲಾರೆ ಪಾಡ್ದು ಅವೆಲ್ಲ ಲಾಯ್ಕ್ ಮಲ್ತು ಪುಂಟು ದೆಪ್ಪೊಡು. ಪುಂಟು ದೆತ್ತು ತುಲೆ ಒಂಜಿ ಪ್ಲೇಟೆಡ್ ಪಾಡ್ದಿವಿ ಒಂದೆ ಉನ್ನೇನು ನಮ್ಮ ನೆಕ್ ಪಾಡೋನ್ಗ ನೆಕ್ ಪಾಡ್ದು ಒಂಜಿ ಲಾಯ್ಕ್ ಒಂದೇನು ನೆಕ್ ಪಾಡ್ದು ಸರಿ ಮೂಪೊಡು. ಪನ್ನಗ ಒಂದು ಒಂತೆ ಬೆಯ್ಯೋಡು ಒಂಜಿ ಪಾಡ್ದು ಖಾಲಿ ದೆಪ್ಪುನತ್ತು ಅವು ನಾರು ನಾರು ಇಪ್ಪುನತ್ತೆ ಒಂತೆ ಬೆಯ್ಯೋಡು. ಈಗ ಪೂರ ಪಾಡ್ದು ಒಂತೆ ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದು ಇತ್ತು ಮಿಕ್ಸ್ ಮಲ್ತೊನ್ಗ ಒಂತೆ ಒಂಜಿ ಸರಿ ಆಯ್ತಾ ಖಾರ ಉಪ್ಪು ಮಾತ ಒಯ್ತು ನೋಡವು ಲಾಯ್ಕ್ ಅಂಚ ಒಂತೆ ಮಿಕ್ಸ್ ಮಲ್ತದು ಐಕ್ ನಮ್ಮ ಒಂತೆ ನನ್ನ ನೆಕ್ ಏತು ಬೋಡು ನೀರು ಆತ ನೀರನ್ನ ಐಕ್ ಪಾಡು ನೋಡು. ನಮ್ಮ ನೀರು ಪಾಡ್ದು ಬೇಯ್ಯರ ಬಿಡೋಡು ಅಂಚೈತೆ ತುಲೆ ಸರಿ ಮಿಕ್ಸ್ ಮಲ್ತೊಂಡೆ. ಒಂದಕ್ಕೆ ನಮ್ಮ ಮತ್ತೆ ಒಂಜಿ ಒಂತೆ ನೀರು ಪಾಡೋನ್ಗ. ಇತ್ತೆ ಟೊಮೆಟೊ ನೀರುಳ್ಳಿ ಮಾತ ತುಲೆ ಕರೆಕ್ಟ್ ಬೇಯ್ತದುಂಡು. ನೆಕ್ಕತ್ತೆ ನಮ್ಮ ಒಂಜಿ ಒಂಜಿ 2 ಲೋಟದಾತು ಬೋಡವು ಈ ತೆಕ್ ಪನ್ನಗ ಒಂದು ಸುಕ್ಕಲತ್ತು ಸಾರ್ಲತ್ತು ಅಂಚ ಒಂಜಿ 2 ಲೋಟದಾತು ನೀರು 2 ಲೋಟ ನೀರು ಪಾಡೋನು ನಾನು ನಿಕ್ಲೆಗೆ ಏತು ಬೋಡಾತು ನಿಕ್ಲೆ ಪಾಡೋನ್ಲೆ ಅವು ಪಾಡ್ದು ನಮ್ಮ ಬೇಯ್ಯರ ಬಿಡೋಡು ಸರಿ ಮೌತದು ಬೇಯ್ಯರ ಬಿಡೋಡು ಮುಚ್ಚಳ ಮುಚ್ಚಿದ್ದು ಈತ ಸರಿ ಮೌಪುಕೊಂತೆ ಈತ ಸರಿ ಮೌತು ತುಲೆ ಜಾಸ್ತಿ ನೀರು ಇಜ್ಜಿ ಒಂದು ಹದ ತುಲೆ 2 ಲೋಟ ಪಾಡಿನ ಮಂಡ ಜಾಸ್ತಿ ಆತಜ್ಜಿ ಅವನ್ನು ಸರಿ ನಮ್ಮತ್ತೆ ಮುಚ್ಚಳ ಮುಚ್ಚಿದ್ದು ಬೇಯ್ಯರ ಬಿಡೋಡು. ಬೇಯ್ಯರ ಬುಡುದು ನಮ್ಮ ಐತ ಒಂಜಿ 2 ಬಟಾಟೆ ಪಾಡುದುಲ್ಲೆ ಐತ ಜೋಲಿ ದಿತ್ತು ನೋಡು. ನಮ್ಮ ಒಂಜಿ 2 ಬಟಾಟೆನ ಒಂಜಿ 2 3 ಬಟಾಟೆನ ಬೇಯ್ಪಾದು ಐತ ಚೋಲಿ ದೆಪ್ಪೊಡು. ಚೋಲಿ ದೆತ್ತದ ಅಲ್ಲೇ ತೋಲಿ ಮಲ್ಲ ಮೂಜಿಂಡು 2 ಎಲೆ ಬಜ್ಜಿ ಕಿನ್ಯವು ಅಂಚ ಒಂದೇನು ನಮ್ಮತ್ತೆ ಚೋಲಿ ದೆತ್ತದು ಪತ್ತೊಂಬತ್ತೆ ಇತ್ತೆ ನಮ್ಮ ಒಂದೇನು ಮುಚ್ಚಳ ದೆತ್ತದು ಸರಿ ಮೂತದು ಅವೇನು ನಮ್ಮ ಐಕೆ ಏತ್ ಮಲ್ಲ ಪೀಸ್ ಬೋಡು ಅದು ಮಲ್ಲ ಪೊಡಿ ಮಲ್ತು ಪಾಡ್ನ ಟೇಸ್ಟ್ ಲೆಡ್ ಹಾಪುಂಡು ದಪ್ಪ ಹಾಪುಂಡು ಒಂಚೂರು ಅಂಚ ಐಕ್ ಒಂಚೂರು ಮಿಕ್ಸ್ ಪಾಡ್ಕ. ಪನ್ನಗ ಬಟಾಟೆನ ಒಂಚೂರು ಮಿಕ್ಸ್ ಮಾಡ್ಕಂದು ಖಾಲಿ ಅವೇ ಮಲ್ತಂಡಲ್ಲ ಅರ್ಜೆಂಟ್ ಇತ್ತ ತುಲೆ ಬಟಾಟೆ ಪಾಡ್ದಿರ ನಂಗೆ ಇತ್ತ ಕಜ್ಜಿ ಪಾದಾಂಡವು ಅಂಚ ಒಂದೊತ್ತು ಬಟಾಟೆ ಪಾಡ್ದು ಒಂಚೂರು ಮೂತುದು ಬಾಯಿ ಮುಚ್ಚಿಂಡ ಆಂಡ್ ಅಂಚ ನಿಕ್ಲೆಗ್ ಇಷ್ಟ ಆಪುಂಡು ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ಲಾಟ್ಸ್ ಬಿದ್ರ ಸಬ್ಸ್ಕ್ರೈಬ್ ಮಲ್ತಿಜರಾಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲ ಸಪೋರ್ಟ್ ಎಂಕ್ಲೆ ಮಸ್ತ್ ಮುಖ್ಯ ವೀಡಿಯೋ ಮಲ್ಪುನ ಬಾರಿ ಸುಲಭ ಅಂದಾಲತ್ತು ಇತ್ತ ಮಸ್ತ್ ಜನ ಮಲ್ತೊಂದುಲ್ಲೆರ್ ಆಂಡಲ ಅವು ಮೇತ್ ಮಲ್ತಂಡಲ ಅಕ್ಲೆಗ್ ಗೊತ್ತುಂಡ ಇತ್ತ ಕಷ್ಟ ಹೆಂಚಿನ ಪಂಡದು ಅಂಚ ಇದು ಯಾನು ವೀಡಿಯೋ ಮಲ್ತೊಂದುಲ್ಲೆ ಎಂಕ್ ನಿಕುಲು ಸಪೋರ್ಟ್ ಮಲ್ಪಲೆ ತುಲೆ ಇತ್ತ ಮಿಕ್ಸ್ ಮಲ್ತೆ ಉಂದೇನಿತ್ತೆ ಒಂದಿತ್ತೆ ಒಂಚೂರು ಮೋತುದು ಬಾಯಿ ಮುಚ್ಚಳ ಮುಚ್ಚಿಗ ಒಂದು ಪುಂಡಿಗೆ ರೊಟ್ಟಿಗೆ ದೋಸೆಗೆ ನೀರು ದೋಸೆಗೆ ಮತ್ತು ಎಡ್ಡೆ ಹಾಕೋದು ಪುಂಡಿ ಹಿಡ್ದಲ ಇಡ್ಲಿಗೆ ಬೊಕ್ಕ ದೋಸೆಗೆ ನೀರು ದೋಸೆಗೆ ಕಪ್ಪ ರೊಟ್ಟಿಗೆ ಮತ್ತು ಎಡ್ಡೆ ಹಾಕೋದು ಯಾನತ್ತೆ ಒಂದು ಕಪ್ಪ ರೊಟ್ಟಿಗೆ ಮಲ್ತದೆ ಉಂತುಲೆ ಇತ್ತೊಂದು ಮಲ್ತದಾಂಡ್ ಮುಚ್ಚಳ ಮುಚ್ಚಿದ ದೀಯೆ ನನ ಇತ್ತೆ ಒಂಜಿ ಪ್ಲೇಟಿಗೆ ರೊಟ್ಟಿ ಪಾಡೊಂದುಲ್ಲೆ ತುಲೆ ರೊಟ್ಟಿ ಪಾಡಿಯೆ ನನ ಇತ್ತೆ ಒಂದು ಕಜಿಪುನು ಪಾಡೊಂದು ಬಂದ್ ಮಲ್ತದೀದು ತುಲೆ ಕಜ್ಜೊಂದುಂಡುಲ ಆಯ್ತು ಪನ್ನಗ ಮಸ್ತ್ ನೀರು ಲಜ್ಜಿ ಮಸ್ತ್ ಗಸಿ ಲಜ್ಜಿ ತೋಜೊಂದುಂಡತೆ ಲಾಯ್ಕೊಂಡು ಕಜಿಪು ಎಡ್ಡೆ ಆದುಪ್ಪು ಎಡ್ಡೆ ಆತನ ಅಂಚನೆ ಮಲ್ತ ತುಲೆ ಮಲ್ತದು ಎಂಚ ಆತನ ನಿಕ್ಲು ಪನ್ಲೆ ಯಾನ್ ಮಲ್ತಿನ ಒಂಜಿ ಅಂದಾಜಿನ ಮಲ್ತದು ನಿಕ್ಲು ಎಂಚ ಆತನ ಪನ್ಲೆ ಒಂದು ಅರ್ಜೆಂಟ್ ಕಾಪುಂಡು ನಮಕ್ ದೂರಲ ಪೋರೆತ್ತನ ಒಂಜಿ ಸೋಯಾಬೀನ್ ಇತ್ತಂಡ ಯಾವ ಒಂಜಿ ರಡ್ಡ್ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಮೂರ್ದುರ ಪರ ಪರ ಪರಪ ಮಲ್ತದು ಉಂದೆನ್ ಇತ್ತೆ ನಂಕ್ ಮಲ್ತದು ಬುತ್ತಿಗೆಲ ಪಾಡೊಂದು ಪೋಲಿ ತೊಂದರೆ ಅಂಚ ಬಟಾಟೆ ಪಾಡ್ಂಡಲ ಆಪುಂಡು ಪಾಡ್ಜಿಡಲ ಆಪುಂಡು ಯಾನ್ ಇತ್ತುಂಡು ಅಂಚ ಪಾಡಿಯೆ ಇತ್ತೆ ತೂಲೆ ಆಂಡ್ ನಮತ್ತೆ ಒಂದು ರೊಟ್ಟಿ ತಿನ್ಕ ಎಂಚ ಆತನ ತೂಲೆ ತೂಲೆ ಶೋಕಾತನ ಖುಷಿ ಆಪುಂಡತೆ ಎಲ್ಲ ತಿಕ್ಕುವೆ ಎಡ್ಡೆ ವೀಡಿಯೋಡು ಮಾತೆರೆಗ್ಲ ಬಾಯ್.